ಗೈಸ್, ಮಾತೆರಿಗ್ಲ ಗಣ್ಯದ ಹೊಸ ಒಂಜಿ ವ್ಲಾಗ್ ಸ್ವಾಗತ ಗೈಸ್. ಗೈಸ್, ಏತೋ ಸಮಯ ಒಂಜಿ ಸರಿಗ್ ಒಂಜಿ ವ್ಲಾಗ್ ಮನ್ಪಂದೆ. ದಾದ ಅನ್ಪುನು, ಆಲ್ಮೋಸ್ಟ್ ಸರಿ ಮನ್ಪುನು ಒಂಜಿ ಒಂಜಿ ವರ್ಷ ಅಂಡು. ನಮ್ಮ ಈ ವ್ಲಾಗ್ ಜರ್ನಿಗೆ ಒಂಜಿ ಬ್ರೇಕ್ ಕೊರ್ತ. ಖಾಲಿ ಅಪ್ಪಪ್ಪ ಕೇಪಂಡ ಒಂಜಿ ರೀಲ್ಸಾ, ಶಾರ್ಟ್ಸಾ, ಇಂಚ ಮತ್ತೆ ಒಂಜಿ ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ಕೊರ್ದು ಪನ್ಪುನ ಮಾತ್ರ ಒಂಜಿ ಒರಿದಿನತ್ತಂದೆ, ದುಂಬುದಲ್ಲೆಕ ಕ್ಯಾಮರಾ ಮಾತ್ರ ತಿರ್ಪುನ ಒಂಜಿ ಆ ವೈಬೆ ಪೋತು. ಎಂಕ್ ದಾದನ ಗೊತ್ತಿಜ್ಜಿ. ಸೊ ಅವು ವಾಪಸ್ ಇತ್ತೆ ದಾದ ಅನ್ಪುನು, ಐನ್ ಪಿರ ಲಕ್ಕೋಡು ಬ್ರೋ, ಈ ಲಕ್ಕೋಡು ವಾಪಸ್ ಲಕ್ಕದು ವ್ಲಾಗ್ ಮಲ್ಪೊಡು ಪಂದ್ ಎಂಕೆ ಫೀಲ್ ಆವೊಂದು. ಸೊ ಐಕಾದ್ ಇತ್ತೆ ನನ್ನ ವಾರಡ್ ಒಂಜಿ ವ್ಲಾಗ್ ಒಂಜಿ ಪಾಡ್ರೆ ಟ್ರೈ ಮನ್ಪುವೆ ಗೈಸ್. ದಾದನ ಉಪ್ಪಡು ಕಂಟೆಂಟ್ ಇಲ್ಲಿಯ ಮಲ್ಲ ಬೊಕ ಎಂಕ್ ದಾದನ ಪಂಡ ಗೈಸ್, ಸುಮಾರು ಕಂಟಿನ್ಯೂಸ್ ಮಂತದ ಐಟ್ ಬೊಕ್ಕ ಒಂಥರ ಎಂಚ ಪಂಡ, ಬೊಕ್ಕ ಒಂಜಿ ದಾದನ ಓಲೋ ಒಂಜಿ ನಡುಟ್ ಒಂಜಿ ಪಾಸ್ ಅಂಡ. ಐಟ್ ಬೊಕ್ಕ ಮನ್ಪೇರ್ನೆ ಮನಸ್ಸು ಒಂದಿಜ್ಜನ್ ವ್ಲಾಗ್ ಸರಿಗಟ್ಟು. ಸೊ ಗೈಸ್, ಒಂದು ಇತ್ತೆ ಸುಮಾರು ದಿನ ಖರೀದಿ ಮಂತನೆ ಆಯ್ತಾ. ಸೊ ಒಂಜಿ ಕೆಲಸ ಅಂತೆ ದತ್ತುಲ್ಲೆದ ಆಯ್ ಒಂಜಿ ಚೂರು ದಿನ ದುಂಬು ಊರು ಬೋದಿತ್ತೆ. ಊರು ಪೋನ ಒಂಜಿ ಅವಳು ಇಲ್ಲಿ ಒಂಜಿ ಚೂರು ಕ್ಲಿಪ್ಸ್ ಮತ್ತ ಇದಿತ್ತೆ. ಅವನಿಗೆ ಆಲ್ರೆಡಿ ಶಾರ್ಟ್ಸ್ ದೂದುಪ್ಪರು ಆಂಡಲ ನಾನು ನೆಟ್ ಒಂಜಿ ತೂಲೆ ಜಸ್ಟ್. ಓಕೆ, ಅವು ಮತ್ತೆ ಆಯ್ನ ಹಿಡ್ದು ಬೋಕ ಇನಿ ಒಂಜಿ ಎಡ್ಡೆ ಟಾಪಿಕ್ ನಮ್ಮ ಮಲ್ಪುಗ. ದಾದ ಪಂಡ ಪೋದು ಬಲ್ಲಿ ಮನ್ಪೆ. ಎಸ್ ಗೈಸ್, ನಮ್ಮನ್ನು ಮುಲು ಪಿಕ್ ಪೆರೆ ನಮ್ಮ ಜವನಿರ್ ಬೈದಿರ್ ದೇವಿ ಚಿನ್ನ ಅಂಚನೆ ನಮ್ಮ ಸ್ಯಾಂಡಿ. ಸೊ ಒಂದು ಇನ್ಸ್ಟಾಟ್ ಒಂದು ಫಸ್ಟ್ ವ್ಲಾಗಿಂಗ್ ನಿನ್ನೆ ನೆಕ್ಸ್ಟ್ ಮೂಲ ವ್ಲಾಗ್ ಬಂತು ಸಪ್ರೇಟ್. ಅದು ಸೊ ఆయన ಕಣ್ಣು ನಿದ್ರೆ ತೋಜುಂಡು. ಸೊ ನನ್ನ ರಿಲ್ಯಾಕ್ಸ್. ಓಕೆ. Yes, so let's go guys. Edit footage ಇತ್ತನ ಇನ್ಸ್ಟಾ 360 the ಪಾಡ್ಕ ಶೋಕ್ ಶೋಕ್ ಆ್ಯಂಗಲ್ the ಉಲ್ಲೇರದ ಸನ್ ರೂಫ್ ಬರ್ತಾಗ. India. Welcome to ಬತ್ತಾರ. ಓಕೆ, ಹೆಂಚೆತ್ತನ್ ಶೋಕಿತ್ತನ ರೈಡ್ ಪೂರ ಊರದ ಪೂರ ಅಂಡದ. ಓಕೆ, ನಾನು ಒಂಚೂರು ಕೆಲಸ ಅನ್ಪುಗ. ಏನಡ ಮೂಲು ಕಿಚನ್ ಉಂಡು ಗೈಸ್. ಉಂದು ಎನ್ನ ಫ್ಲಾಟ್. ಮೂಲಿಗೆ ಆಲ್ಮೋಸ್ಟ್ ಒಂಜಿ ವರ್ಷ ಒಂದು ಬತ್ತನು. ಒರಿಯೇ ಒಂಜಿ ಅರಮನಿ ಫ್ಲಾಟ್ ಉಪ್ಪುನೇನು. ಎಂಕ್ ಎಡ್ಡೆ ಫರ್ನಿಶ್ಡ್ ಕಿಚನ್ ಮತ್ತೊಂದು ಶೋಕ್ ಎಡ್ಡೆ ಫರ್ನಿಶ್ಡ್ ಅಪಾರ್ಟ್ಮೆಂಟ್. ಅದು ಕಿಚನ್ ಪೂರ ಉಂಡು. ಯಾನ್ ಕಿಚನ್ ಇನಿ ಮುಟ್ಟ ಯೂಸ್ ಮಂತುಜಿ. ಐಟ್ ಮೈಕ್ರೋ ಓವನ್ ಪೂರ ಉಂಡು, ಮಾತ ಸೆಟಪ್ ಉಂಡು. ಯಾಂದದವಂತೆ ಐತ ಒಟ್ಟಿಗೆ ಏರ್ ಫ್ರೈಯರ್ ಬೊಕ್ಕ ಎಲೆಕ್ಟ್ರಿಕ್ ಸ್ಟವ್ ಅವು ಪೂರ ದೆತ್ತೆ. ದಯವಂಡ ನನ್ನ ದುಕ್ಕ ಸ್ಟಾರ್ಟ್ ಮನ್ಪುಗ, ಚೂರು ಪ್ರಿಪೇರ್ ಮನ್ಪೆರೆ ಪಂಡ ಪಂಡ ಮರತು ಹೋತುನು ಪೂರ. ತುಂಬ ಚೂರು ಚೂರು ಮಂತ ಇಂತೆ ಏಪನ ಒಂಜಿ ಟೈಮ್ ಇಡು. ಸೊ ಅಂಚ ನಮ್ಮ ಮೆಟೀರಿಯಲ್ಸ್ ಮಾತ ಕನದ ಒಂಜಿ ಚೂರು ಐನ್ ಮಾತ ಒಂಜಿ ಲಿಸ್ಟ್ದ ಪ್ರಕಾರ ಉಂಡ ಒಂಜಿ ತೂಕ ನಿಖಿಲ್ ಎನ್ನೊಟ್ಟಿಗೆನೆ ಉಳುದು ಮಾತೊಂಜಿ ಲಿಸ್ಟ್ ಮಾತ ತೂಲೆ ತೂಯಿನೆಡ್ದು ಬೊಕ್ಕ ನಮ್ಮ ಒಂಜಿ ಕೆಲಸ ಅನ್ಪುಗ. ನಮ್ಮ ಕಿಚನ್ ಒಂಜಿ ಫಸ್ಟ್ ನಮ್ಮ ಸೆಟಪ್ ಅನ್ಪುಗ. ಸೆಟಪ್ ಅಂತದು ನಾನು ನಮ್ಮ ಎಲ್ಲೆಲ್ಲಿ ರೆಸಿಪೀಸ್ ಮಾತ ಶುರು ಮನ್ಪುಗ. ನಮ್ಮ ನೆಕ್ಸ್ಟ್ ವ್ಲಾಗ್ಸ್ ಮಾತ ಎನ್ನೊಟ್ಟಿಗೆ ನಿಖಿಲ್ಲ ಕಲ್ಪಲೆ. ಯಾನ್ಲ ಯೂಟ್ಯೂಬ್ದ ವೀಡಿಯೋಸ್ ಮಾತ ತೂದು ಚೂರು ಚೂರು ಕಲ್ಪೆ, ಎಂಚ ಮನ್ಪುನು ಹೊಸ ರೆಸಿಪಿ ಮಾತ, ಎಲ್ಲೆಲ್ಲಿ ಸಿಂಪಲ್ ರೆಸಿಪಿ, ಡಯಟ್ ರೆಸಿಪಿ. ಓಕೆ, ನಿಖಿಲ್ಲ ಇನ್ನಿಲ್ಲ ಟ್ರೈ ಮನ್ಪುಲೆ. ಓಕೆ, ಸೊ ಗೈಸ್, ಮೂಲು ನಮ್ಮ ದಾದ ಪದ್ಯ ಅಂದರೆ ಒಂದು ಪೂರ ಒಂಜಿ ಸೆಟಪ್ ಪೂರ ಏನು ಮಲ್ದೆ. ಇಂಚ ಇಂಚ ಲಾಂಗ್ ಪ್ರೆಸ್ ಮನ್ಪುನಾಗ ಒಂದು ಇಂಚ ಪೂರ ಆಪುಂಡು. ಐತೆ ಎಡ್ಡೆ ಮಲ್ಲ ಕಾಮಿಡಿ ಉಂಡು. ಬೊಕ್ಕ ಪನ್ಪೆ, ನಾನು ಪನ್ಪೆ ಗೈಸ್. ನಾನು ಒಂಜಿ ವ್ಲಾಗ್ ಮಾತ ಹೊರಟ್ಟೆ ಬಂದ ಆಪುಜತೆ. ಓಕೆ, ಸೊ ಗೈಸ್, ಸುಮಾರು ದಿನ ಕರೀದು ಮಂತೊಂದುಲ್ಲೆ ವ್ಲಾಗ್. ನಿಕ್ಲ ಸಪೋರ್ಟ್ ಕೊಡು, ಒಂಜಿ ಕಮೆಂಟ್ ಮನ್ಪುಲೆ ಗೈಸ್. ಓಕೆ, ನಿಕ್ಲ ಕಮೆಂಟ್ ಮಂತಾರ ಅದನ್ನ ಲೈಕ್ ಕೊರಿಯರ್ನ ಮಾತ ನನ್ನ ವ್ಲಾಗ್ ಮನ್ಪೆರೆ ಒಂಜಿ ಮೋಟಿವೇಶನ್ ತಿಕ್ಕುಂಡು. ಯಾನ್ ಇನಿ ಮುಟ್ಟ ವ್ಲಾಗ್ ಮಂತದ್ದು ನೀವು ದಾದ ಪಂಡ ಏರೆಗ್ಲ ಪ್ರೂವ್ ಮಲ್ಪೊಡು, ಸ್ಯಾಟಿಸ್ಫೈ ಮಲ್ಪೊಡು ಅಂಚತೆ. ಎನ್ನೊಂದು ಸ್ಯಾಟಿಸ್ಫ್ಯಾಕ್ಷನ್ ಖುಷಿಕ್ ಮಾತ್ರ. ಎಂಕ ಒಂಜಿ ವರ್ಷದ ಖುಷಿ ದಿಕ್ಕೊಂದಿದ್ದೆ ಇಂತ ವಾಪಸ್ ಪಿರ ಖುಷಿ ದಿಕ್ಕೊಂದು ದಾದನು ಅಂಚ ವ್ಲಾಗ್ ಮಲ್ಪುನ ಮುಗಿದಾಗ್ನ. ಓಕೆ, ಕಮಾನ್, ತೂಕ ಮೆಟೀರಿಯಲ್ ತೂಕ ಕಲೆ. ಎಸ್ ಗಾಯ್, ಒಂಜಿ ನಿಮಿಷ, ಒಂಜಿ ನಿಮಿಷ guys, ಒಂಜಿ ನಿಮಿಷ. ಬತ್ತೆ ಕುಲ್ಲೆ ಬತ್ತೆ. ಸೊ ಗೈಸ್, ಇದು ನಮ್ಮ ಈ ಮತ್ತೊಂದು ಬರ್ತನ. ಚೀಟು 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 ಹೋಗಲಿಲ್ಲ. ಓಕೆ, ಸೊ ಗೈಸ್, ಒಂದು ಇಲ್ಲ ದುಲೈ ಬಟ್ನ ಚಪ್ಪಲ್ ಇದನ್ನು ಮಲ್ಲೈತಿ. ಸೊ ನಮ್ಮ ಇತ್ತೆ ನಾನ ನಮ್ಮ ಲಿಸ್ಟ್ ಒಂಜಿ ದೆಪ್ಪುವ. ಲಿಸ್ಟ್ ದೆತ್ತದು ಮತ್ತು ದಾದ ಮತ್ತೊಂದು ಒಂಜಿ ತೂಕ ಬೋರಾಪುಜದ ಗಮ್ಮದ ಉಂಟುಲೆ. ಬ್ಯಾಚುಲರ್ ಕುಕಿಂಗ್ ನಮ್ಮ ದಾದ ಮತ ಬೋಡುಂಡು. ಒಂಜಿ ಎಲ್ಲಿಡು ಒಂಜಿ ಲಿಸ್ಟ್ ಮಂತದೆ ಇತ್ತೆ. ಓಕೆ, ಲಿಸ್ಟ್ ಮಂತ್ನಾಗ ದುಂಬು ಸುರುಕು ನಮ್ಮ ಮಾತಿನ ಒಂಜಿ ಇಂತ ಪೂರ ಒಂಜಿ ಪದರ್ ದೀಕ, ಒಂಜಿ ಒಂಜಿ ಪದರ್ ದೀಕ. ಬೊಕ್ಕ ಇದು ತುಲೆ ಪಾಡ್ನ. ಒಂಜೊಂಜಿ ಬನ್ನಾಗ ತಿಕ್ಕೊಂತ ಒಂದು ಪೋಣ ಅದನ್ನು ನಾವು ಕೈ ಐಡಿಯಾ ಇಲ್ಲ. ಮಿಸ್ ಒಂದು ನಾಪುಡು. ಉಪ್ಪು ಇತ್ತು ಮಾರೆ. ಉಪ್ಪುದ ಪ್ಯಾಕೆಟ್ ನಮ್ಮ ಎಡುಪುಡಿ ಅದು ಮಲ್ಲೆ. ಉಪ್ಪು ಪ್ಯಾಕೆಟ್ ಒಂದು ಎಡುಪುಡಿ ಅದು. ಓ ದೇವ, ಉಪ್ಪು ಪೊರ್ಲು ಬುಡ್ದು ಮಾರೆ. ಛೇ, ಮಲ್ಲಿಚ್ಚಿ ಇಡೀ ಮೇಲ್ ಉಪ್ಪು. ಛೇ, ಅಂಚನ ಪ್ಯಾಕೆಟ್ ನಮ್ಮ ಉಪ್ಪು ಉಂಡಾ? ಉಪ್ಪು ಒಂಚೂರು ಉಪ್ಪು ನೆತ್ತೊಲೆ ಮಾಡ್ಕೊಂಡು ಅದನ್ನು ಪೂರ ಇತ್ತು. ಉಪ್ಪುಂಡು, ಉಪ್ಪುಂಡು. ಓಕೆ, ನೆಕ್ಸ್ಟ್ ನನ್ನ ಲಿಸ್ಟ್ ನಮ್ಮ ದಾದ ಮತ್ತೊಂದು ತೂಕ. ಹಾಂ, ಉಪ್ಪು ಅಂಡಿ. ಒಂದು ಚಿಕನ್ ಮಸಾಲ ಉಂಡು. ಹಾಂ, ಚಿಕನ್ ಮಸಾಲ ಉಂಡು. ಅಂದು ಸಾಲದ ಹ್ಯಾಂಡಲ್, ಹ್ಯಾಂಡಲ್ ಒಂಜಿ. ಬೊಕ್ಕ ಟರ್ಮರಿಕ್ ಪೌಡ್ರ್. ಹಾಂ, ಟರ್ಮರಿಕ್ ಪೌಡ್ರ್. ಬೊಕ್ಕ ದಾದ? ಕಾಶ್ಮೀರಿ ಚಿಲ್ಲಿ. ಹಾಂ, ಕಾಶ್ಮೀರಿ ಚಿಲ್ಲಿ ಪ್ರೆಸೆಂಟ್ ಸಾರ್. ಬೊಕ್ಕ ಲೆಮನ್ ಸ್ಮಾಲ್ ಲಿಂಬೆ. ಬೊಕ್ಕ ಇಂಜಿನ ಜಿಂಜರ್ ಗಾರ್ಲಿಕ್. ಯಾನ್ ಆಕ್ಚುಲಿ ಒಂದು ಒಂಜಿ ಬಂತು ಮಾತ್ರ, ಒಂದು ರೆಡ್ ಆಫರ್ ಉಂಟು ಜಿಂಜರ್ ಗಾರ್ಲಿಕ್. ಬೊಕ್ಕ ದಾದ? ಹಾಂ, ಒಂದು olive oil, olive oil, olive oil. ಅದು ಬೊಕ್ಕ ಎಗ್ 30 ಬಿಸಿ ನೆಟ್ 30 ಕೆತ್ತಿ ಉಂಡು. ಕೆತ್ತಿ ಕೊಕೊನಟ್ ಮಿಲ್ಕ್. ಬೊಕ್ಕ ತವ, ತವ. ಹಾಂ, ಅವು ಬರ್ತದೆ. ಮೈನ್ ನೆಕ್ ಪೂರ ನಮಗೆ ತವ ಬೋಡ. ಒಂದು ದಾದ ಒಡೆತ್ತೆ ನಮ್ಮ ತವ ಇರ್ತದ. ಹಾಂ, ಒಂಜಿ ನಾನ್ ಸ್ಟಿಕ್, ಪಿರೊಂಜಿ ನಮ್ಮ ಸಾದ ಪಿರೊಂಜಿ ತವ ರಡ್ಡ್ ದೆತ್ತೆ. ಒಂದು ನಮ್ಮ ಫ್ಯೂಚರ್ ಮಿನಿ ದೋಸೆ ಮಿನಿ ಮನ್ಪುಂಡ ಐಕೆಡ್ಡೆ ತವ ನಾನ್ ಸ್ಟಿಕ್. ಒಂದು ಎಲ್ಲಿ ಹಿಡಿದ ಅದನ್ನ ಕಜಿಪು ಮಾತ ಮನ್ಪುಂಡ ಐಕೆಡ್ಡೆ. ತಾಳಮಿಲ್ಲ ಮಲಪೂಂಗೊಯ್ಯೆ. ಅಡ ಬೊಕ್ಕದಾದ ಬಾಕಿ ಆಯ್ತು. ಹಾಂ, ಬೊಕ್ಕ ಅದು ಇನ್ಫ್ರಾರೆಡ್ ಕುಕ್ಕರ್. ಒಂದು ಪಕ್ಕ ಒಂದು ಕುಕ್ಕರ್ ಲೇತದ ಈಗ ನಮ್ಮ ಇನ್ಫ್ರಾರೆಡ್ ಕುಕ್ಕರ್. ಸೊ ಒಂದು ಕ್ಲಿಪ್ ಅಂದ నేను ಅನ್ಬಾಕ್ಸ್ ಅನ್ಕೋ. ನಮ್ಮ ನಮ್ಮ ಕಿಂಚಿನ ಪೂರ ಅನ್ಬಾಕ್ಸ್ ಅಂತ ಭಯಂಕರ ಖುಷಿ ಆಗ್ತದೆ. ಅಂತ ನಾನು ಕಾಸು ಕೊಡೋಣ. ಸೊ ಇಂದು ಮಾತ್ರ ಪಿರಂಜಿ ಗೈಸ್. ಇತ್ತೆ ಇಂದು ಮಾತ್ರ ಇರ್ತೇನೆ. ಒಂದು ಮಾತ್ರ ಒನ್ ಟೈಮ್ ಇನ್ವೆಸ್ಟ್ಮೆಂಟ್. ಇಂದು ಬೋರ್ಡ್ ನಮ್ಮ ಆಫೀಸ್ ಮೊದಲು ಕೇಳಿ ಅಂಡ್ ಎಡ್ಡೆ. ನಮ್ಮನೆ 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 ಮತ್ತು ಟ್ರಾಗಲ್ ಇದ್ದೆ. ಐತು ಇದಾಗ ಅನ್ಕೊಂಡ ಸುರುಕು ಏನೇನೆ ಸ್ವಲ್ಪ ನಿಮಿಷ ಬರ್ತದೆ. ಅಯ್ಯೋ, ಯಾಕೋ ಬರೋ ಕತ್ತ. ಒಂದು ಧರ್ಮಕೋಲ್, ಧರ್ಮಕೋಲ್, ಧರ್ಮಕೋಲ್. ಒಂದು ರೂಮ್ ಎಲ್ಲಿ ನಮ್ಮದು ಥರ್ಮಕೋಲ್ ಸರಿ ಕಟ್ಟ. ಧರ್ಮಕೋಲ್ ಅದು ಬದಲಿಸಿ ಧರ್ಮಕೋಲ್, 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 ಥರ್ಮಕೋಲ್. ಓಕೆ, ಥರ್ಮಕೋಲ್ನು ಕವರ್ದ ಒಳಗೆ ಪಾಂಡು ಬೊಕ ಇಂಚ ಎತ್ತುದು. ನಮ್ಮ ಅವ್ಳು ಹೊಸ ಏರ್ ಫ್ರೈಯರ್ ಉಂಡು. ಈಗ ನಮ್ಮಲ್ಲ ಉದ್ಘಾಟನೆ ಮಂತುಜ. ಅಲ್ಲಿ ಓಪನ್ ಆಗಿ ದೀತೆ ಅತ್ತೆ. ಅವಳು ಉಂಟು. ಅವಳು ಈ ಸರ್ತಿ ಬೆರ್ತದೆ. ವಾವ್, ಕ್ಲಿಕ್ ಆನ್, ಕ್ಲಿಕ್ ಆನ್. ಕ್ಲಿಕ್ ಆನ್ ಬ್ರ್ಯಾಂಡ್ ಅದ ಗೈಸ್. ಮಾತ option: lock, timer, down, boil, soup, grill, fry, fry, fry ಅತ್ತೆ, fry, hot bottle, Jack pot ಅತ್ತು, high temperature, up function, down. ಕೈದಿರಲಿಗೆ ಕೈದಿರ ಬೆಚ್ಚಾಗಲಿಗೆ ಅಂತ. ಸೊ ಗೈಸ್, ಒಂದು ಮಾತ ವಿಷಯ ನಮ್ಮ ಈತ ಮಾತ ಇರುತ್ತ. ಸೊ ಎಂಕಾಪುಂಡು? ಆ ನಿಗ್ಲೆ ಒಂಜಿ ಏರ್ ಫ್ರೈಯರ್ ಒಂಜಿ ತೋಜಾರೆ. ಅವ್ಲು ಒಂಜಿ ದೆತ್ತೆ. ಅವು ದೆತ್ತದು. ಇನ್ನಿಕ್ ಈ ವಿಡಿಯೋ ನಮ್ಮ ಪಾಸ್ ಅನ್ಪುಗ. ಪಾಸ್ ಅಂತದ್ದು ನೆಕ್ಸ್ಟ್ ವಿಡಿಯೋ ನಮ್ಮ నేను ಪೂರ ಕಿಚನ್ ಸೆಟಪ್ ಅನ್ಪು ನಿನ್ ತೋಜಾವೆ ನಿಕ್ಲಿಗೆ ಮಾತ A to Z. Okay, setup ಅಂತದ್ದು ಆಪುನ ಒಂಜಿ ಎಲ್ಲಿ ಅದನ್ನೆಲ್ಲ ರೆಸಿಪಿ ಇಲ್ಲ ನಮ್ಮ ಮನ್ಪುಗ. ಓಕೆ, ಸೊ ಬಲ್ಲೆತ್ತೆ ನಮ್ಮ ಒಂಜಿ ನಮ್ಮ ಏರ್ ಫ್ರೈಯರ್ ಒಂಜಿ ಜಸ್ಟ್ ಪಿದೆಡ್ ಒಂಜಿ ತೂಕ ತೋಜಾವೆ ನಿಕ್ಲಿಗೆ. ಬೊಕ ನಮ್ಮ ವಿಡಿಯೋ ನೆಂಡು ಉಂಟು. ಭಯಂಕರ ಉದ್ದ, ಭಯಂಕರ ಉದ್ದ. ನಿಗ್ಲೆಲ್ಲ ಬೋರೋ ಬೊಕ ನಿಗ್ಲ ನೆಕ್ಸ್ಟ್ ಫಾರ್ವರ್ಡ್ ಫಾರ್ವರ್ಡ್ ಅಂತ ಮೊದಲು ತೂಪರ ಉಂಟೆ. ಇಂದು ಗೈಸ್, ಹೊಸ ಏರ್ ಫ್ರೈಯರ್ ಎತ್ತನ. ಒಂದು ಬ್ಲ್ಯಾಕ್ ಆ್ಯಂಡ್ ಡೆಕ್ಕರ್ ದಕ್ಕಲ್ನ ಸೂಪರ್ ಏರ್ ಫ್ರೈಯರ್. ಏಲರಗಿಲ್ಲತ್ತ ಮೂಲು ಏರೆಗಳ ಸ್ಪೆಕ್ ಓದನ ಕ್ಲಿತ್ತನ. ಪಾಸ್ ಮಂತು ಸ್ಕ್ರೀನ್ ಶಾಟ್ ಮಂತು ಓದಲಿ. ಎಡ್ಡುಂಡು, ಸೂಪರ್ ಉಂಡು. ಓಕೆ, ಆ ಬೊಕ್ಕ ಪನ್ಲೆಕ ಚಿಕನ್ ಬ್ರೆಸ್ಟ್ ದೆತ್ತಿತ್ತೆ ಒಂಜಿ 2 ಕಿಲೋ. ಐನು ಮೂಲು ಫ್ರೀಸರ್ ದೀತೆ ಆಲ್ರೆಡಿ. ಸೊ ಇನಿತ ವ್ಲಾಗ್ ಎಂಚೆತ್ತನು ಗೈಸ್? ಇನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಈ ವ್ಲಾಗ್ ನಿಕ್ಲೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಬರುತ್ತೆ ಬೆಲ್ಲೈಕನ್ ಒತ್ತು ಬುಡ್ಲೆ. ನಿಕ್ಲ ಖುಷಿ ಟುಪ್ಲೆ, ನಿಕ್ಲ ಫ್ಯಾಮಿಲಿ ಫುಲ್ ಖುಷಿ ಇಟ್ಟುದಿಲ್ಲ. ಜಿಗ್ಗಡುಪ್ಲೆ, ಜುಗ್ಗಡುಪ್ಲೆ. ಅಂಚಪನ ಒಂದು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುನದ ಆತನೆಟ್ಟ ನಿಕ್ಲ ಮೋಕೆದ ಗಡಿ ನಡೆದತ್ತು ಮನ್ಪುನ ಒಂಜಿ. ಬಾಯ್ ಬಾಯ್, ಟಾಟಾ, ಬಾಯ್ ಬಾಯ್.